ಶುಕ್ರವಾರ ಗಂಟೆ 12 ಕಾಲಾಂಡೆ ಇನ್ನಿಂಕ್ಲು ದೂರ ಬಿದ್ದಾಡೆ ಬಣ್ಣ ದೇವಸ್ಥಾನಕ್ಕೆ ಇನ್ನು ಮಂಗಲದೇವಿಗೆ ಬಿದ್ದಾಡ್ತ ಬೇರೆ ಬನ್ನಿ ಪೋಯಿ ಮಂಗಲದೇವಿಗೆ ಅಂದ್ರೆ ಯಾನ್ ಇಡೆ ಪೋಯಿ ಬಂದಿತ್ತೆ ಇಂಕ್ಲು ಅಲ್ಪ ಒಳ್ಳೆದಲ್ಪ ಒಂಜಿಂಡು ಅಂಚಡೆ ಪೋಯಿ ಬಂದಿತ್ತು ಯಾನ್ ಪೋಪೆ ಬಂದಿತ್ತೆ ಯಾನ್ ಪೋಪೆ ಹೊತ್ತೆ ಬೇರೆ ಬಂದಲ್ಲಿ ನೀ ಯಾನ ಬರ್ಪೆ ಪೋಯಿ ಮಂಗಲದೇವಿ ಪೋಯಿ ಬಂದೆ ಅಂಚಿತ ಮಂಗಲದೇವಿ ಬಿದ್ದಾಡಿ ಕುಳ್ತಿದ್ದೀರಿ ಅದೇ ಸ್ಮಾರ್ಟ್ ಸಿಟಿ ಮಂಗಲದೇವಿಗೆ ಸುಮಾರು ಸಲ ಬೈದೆ ಬಟ್ ಒನಸು ಉಂಟು ಮಂಗಲದೇವಿಗೆ ಬಟ್ ಬಾರಿ ಬೈದೆ ಅಂದು ಬೊಕ್ಕ ಹಿಂಗೆ ಆ್ಯಕ್ಚುಲಿ ಎಲ್ಲ ಇನಿ ಶುಕ್ರವಾರ 3 ದಿನ ವೆಜ್ ಮೂರನೇ ಜನ ವೆಜ್ಜೆ ಅಣ್ಣ ನನ್ನ 3 ದಿನ ವೆಜ್ ಎಂಕಲ್ ಪತ್ತು ಉಂಟು ನಾನು ದಯಪಂಡ ಎಂಕ್ಲೆ ಒಂದು ಸತ್ಯನಾರಾಯಣ ಪೂಜೆ ಉಂಟು ಅಲ್ಲ ಐತಾರ ಅಂಚ ಗೊತ್ತುಂತಾರೆ ಮಂಗಲದೇವಿ ದೇವಸ್ಥಾನ ನಾನು ಪೋಯಿ ಉಲಾಯಿ ಪೋಯಿ ಎಂಕಲ್ ಕಾರ್ ದಕ್ಕಿರ ಪೋಂದಿಲ್ಲ ಇತ್ತ ಕಾರ್ ದಿಕ್ಕದು ಪಕ್ಕ ಹೋಗು ದೇವಸ್ಥಾನಲ್ಲ ಒಂದುಂಡು ಅವು 20 ನಿಮಿಷದ ಪೂಜೆ ಸೊ ಅಂಕಲ್ ಪಿದ ಹಿಡಿತ ಕೈ ಮುಗಿದು ದೇವರನ ದರ್ಶನ ಆದ ಅಂಕಲ್ ದವನ ಸಿಗ್ಬೇಕು ಬಟನ್ ಕೊಡ್ತೇವೆ ಬಟನ್ ದೆತ್ತೊಂದು ಬಕ್ಕ ಒನಸಿ ಪಾರೇಟ್ ಹೆಂಗೆ ಕೊನೆಚ್ಚಿ ಯಾರು ಪಾಯಸ ತಿನ್ಕೊಡಿ ಕರ್ನೆ ಅದ ಈ ಕರ್ನೆ ಇಟ್ಟು ತಿನ್ಕ ಬಂದು ಆರೆ ಕೊನೆಯರ ಮನೆ ಅರೆಗೆ ದಾದಿ ತೆಲಿಪುಡಿ ದೇವಸ್ಥಾನಕ್ಕೆ ಪೂರ ಪೋದು ಬತ್ತ ಎತ್ತೆ ಮೂಲು ಓಲಿ ಎಂದು ರೈಲ್ದ ಗೇಟ್ ಹಾಂ ಎಂಚಿನ ಅಲ್ಲೇ ಅಲ್ಪದ ಗೇಟ್ ಬಿಡ್ದು ಅಂಚೆ ಅಂಕಲ್ ಮೂಲ ನೇರೆಲ್ಲ ಗುಂತಾದ ಗಾಡಿ ಗೇಟ್ ಅವಳು ದೂರ ಉಂಡು ಅವಳು ದೊಂಬು ಫುಲ್ ಅಡೆ ಬೋಯ್ಜ ಒನಸ್ ಮಾತ ಉಂಡದು ಮಾತ ಬತ್ತ ನಾನು ಒಂಜಿ ಸ್ಟೋರ್ಗೂ ಪಾರುಂಡು ಸ್ಟೋರ್ಗೂ ಪೋದು ಬೊಕ್ಕ ಇಲ್ಲಡೆ ಪೋಪು ಇಲ್ಲಡೆಗೆ ಪೋದು ಬೊಕ್ಕ ಆಫೀಸ್ ಪಾರು ಪುಡು ಉಂಡೆ ಆಫೀಸಿಗೆ ಇಲ್ಲಡೆ ಪೋದು ಬೊಕ್ಕ ಆಫೀಸ್ ಪಾರುಂಡಿಗೆ ಯಾರು ಬೇಕರಿಗೆ ಬೈದ ಜ್ಯೂಸ್ ಪಾರುಡು ಬಂಡೇರು ಬಾಜಲ ಹಾಕೊಂಡು ಬಂದು ಅಂಚೈಗೆ ಬೈದ ಇರ್ನ ಜ್ಯೂಸ್ ಬೈ ಬರ್ಪುಂಡು ಉಂತುನೇ ಅರೆಗೆ ಜ್ಯೂಸ್ ಪರ್ಪೇರು ಎನ್ನ ಲಸ್ಸಿ ಪರ್ಪೇರು ಲಸ್ಸಿಂದು ಕಮ್ಮಿದ ಲಸ್ಸಿ ಗೊತ್ತಲೆ ಆ ರಾಜ್ ಪರ್ಪೈದ ಮೊಜಿಟೋಗೆ ಇತ್ತ ಕೊರ್ಪೆ ಉಂತಲೆ ಇರ್ನಲ್ಲ ಬರಡು ಒಟ್ಟಿಗೆ ಬರ್ಕ ಅಂಚ ಇತ್ತ ಬರ್ಪುಡು ಜ್ಯೂಸ್ ಬರ್ಪುಂಡು ಇತ್ತು ಅಂಚ ಜ್ಯೂಸ್ ಪರ್ರೆ ಹೆಂಗೆ ಕುಳ್ಳುಡು ನಾಡು ಒಳಾಡೋಳು ಬಚ್ಚುನಿ ದೊಂಬುಗು ಅಂಚ ಮುಳು ಕುಳ್ಳುದು ಪರ್ಕ ಅಂತ ಬರ್ತೀನಿ ಪನ್ನ ಹೆಂಗೆ ಒಂದು ಸ್ಟೋರಿಗೆ ಪೋರಿರ್ತದೆ ಸ್ಟೋರ್ ಅಲ್ಪ 2 ಗಂಟೆ ಬೊಕ್ಕಾಗೆ ಅಂಚೆ ಇಡ ಬತ್ತ ಪೋಯಿಂದು ಇಡ ಬರ್ತೀನಿ ಅದೇ ಮೊಜಿಟೋ ಬತ್ತಂಡು ಕೈ ಮುಂಚಿ ಪೂರ ಪಾಡ್ದೇರು ಮೊಜಿಟೋ ಹತ್ತುಂಡು ಕುಲ್ಕಿ ಸಾರಿ ಕುಲ್ಕಿ ಬತ್ತಂಡು ಮತ ಹೋದು ಬತ್ತ ಇಲ್ಲಡೆ ಬತ್ತ ನಾನು ಆಫೀಸಿಗೆ ಬೊಕ್ಕ ಬೈಯಕ್ಕೆ ಹೋಗ್ತೀನಿ ಅಂತ 3 ಗಂಟೆ ಅಂದು ಬೊಕ್ಕೊಂದು 4 ಪೋವೇರು ಆಫೀಸಿಗೆ ಹೋಗ್ಬೇಡಿ ಅಂಚೆ ಈ ವ್ಲಾಗ್ನು ಇಡೆಗೆ ಏನು ಮಾಡ್ತದಲ್ಲ ನನ್ನ ತಿಕ್ಕ ನೆಕ್ಸ್ಟ್ ವ್ಲಾಗ್ ಅದನ್ನೇ ಟೇಕ್ ಕೇರ್ ಬಾಯ್